ಇನಿಯಾನು ಮಸ್ತ್ ಖುಷಿ ಟುಲ್ಲೆ ದಾದ ಅಂದು ಪನ್ನಗ ನಮ್ಮ ಒಂಜಿ ರಕ್ಷಿತಲ್ಲ ಲತಾ ಆಲು ಬಿಗ್ ಬಾಸ್ಗೆ ಬರೋಂದುಲ್ಲಲು ವಿಡಿಯೋ ಮಂತ್ ಬಂದ್ರೆ ಎಂಬುದು ಮಿಸ್ಸಿಂಗ್ ಯಾನ ಎನ್ನ ಮಲ್ಲ ಮಗೆಲ್ಲ ಒಟ್ಟಿಗೆಲ್ಲ ಪೂಜಿ ಇತ್ತೇನೆ ಪನ್ಪೆ ಒಂಜಿ ಪೊಂಜು ಮುರಣಿ ಬರ್ತದೆ ಈ ಈರು LIC ಇಂದ ಏತು ಸಲ ಪನ್ಪರೆಯಿಂದ ಪಂಡೇರು ಯಾನ ಐಕ್ ಪನ್ಪಿನಿ ಎನ್ನ ಪ್ರೊಫೆಷನ್ ಮಿತ್ ಎಂಗ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ದಾಯಕಂದು ಪನ್ನಗ ಎನ್ನ ಪ್ರೊಫೆಷನ್ ಯಾನು ಬಾರಿ ಹೆಮ್ಮೆಡು ಪನ್ಪೆ ಯಾನ್ LIC ಏಜೆಂಟ್ ಅಂದು ಯಾನ ಆನಿದ ಮುರಣಿದ ವೀಡಿಯೋಡು ರಕ್ಷಿತನ ಒಂಜಿ ಅಪ್ರಿಷಿಯೇಟ್ ಮಂತದ ಅಲ್ಲಿಗೆ ಒಂಜಿ ಸಪೋರ್ಟ್ ಪನ್ಪುನ ವೀಡಿಯೋಡು ಸ್ಟಾರ್ಟಿಂಗ್ ಯಾನ್ LIC ಏಜೆಂಟ್ ಅಂತ ಅಂದು ಒಂಜಿ ಸಲ ಪನ್ಪಿನಿ ಎನ್ನ ಪ್ರೊಫೆಷನ್ ಯಾನ್ ಪನ್ಪಿನಿ LIC ಪನ್ನದು ಏತ್ ಸಲ ಪನ್ಪಿನಿ ಆ ಪೊಂಜು ಪನೊಂದುಂಡು ಬಹುಶಃ ದಾದ ಗೊತ್ತುನ ಆ ಪೊಂಜೋಗ ಕಣ್ಣನಿಗೆ ಅಂತ ಪಾಡುಂಡು ಅಂಚೆ ಈ ಪೊಂಜು ಬೈಪದು ಬೋರಿದಲಕ ಮೇಯ್ಸ್ ಅನ್ಕೊಂದು ತೋಜೋಡು ಸೊ ಯಾನ್ ಆ ಪೊಂಜು ಗಾತಿ ಪನ್ಪಿನಿ ಈರು ಇರ್ನ ಇಲ್ಲದ ತೂಲೆ ಎನ್ನ ಟೆನ್ಷನ್ ನೀರಿಗೆ ಬಿಡ್ಚಿ ಯಾನ್ ಬೆಂತಿನ್ಪೆ ಆ ತೆಂಕ್ ಹೆಮ್ಮೆ ಉಂಡು ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿಯಾನು ಮಸ್ತ್ ಖುಷಿ ಟುಲ್ಲೆ ದಾದ ಅಂದು ಪನ್ನಗ ನಮ್ಮ ಒಂಜಿ ರಕ್ಷಿತಲ್ಲ ಲತಾ ಆಲು ಬಿಗ್ ಬಾಸ್ಗೆ ಬರೋಂದುಲ್ಲಲು ಅಂಚಿನ ಒಂಜಿ ಮಾಹಿತಿ ಬೈದಿನಿ ಇನ್ಫಾರ್ಮೇಷನ್ ಬೈದಿನ ದಾದಂದು ಪನ್ನಗ ಆ ಪೊಣ್ಣು ಸೀಕ್ರೆಟ್ ರೂಮ್ ಉಡುಲ್ಲಲ್ ಪಣದು ಸೊ ಆ ಒಂಜಿ ಪೊಣ್ಣು ಬಿಗ್ ಬಾಸ್ ಇತ್ತನಾಂಡ ಸೀಕ್ರೆಟ್ ರೂಮ್ ಇತ್ತನಾಂಡ ಖಂಡಿತವಾದ್ಲ ಆಲು ವಿನ್ನಾದ ಬರ್ಪಲ್ ಪಣದು ಎಂಕಲ ಒಂಜಿ ಭರವಸೆ ಉಂಡು ಅಂಚಿನ ನಿಕುಲು ಮಾತಿಲ್ಲ ಆ ಒಂಜಿ ಪೊಣ್ಣಗ್ ಸಪೋರ್ಟ್ ಮನ್ಪ್ಲೆ ದಾಯಕಂದು ಪನ್ನಗ ನಮ್ಮ ತುಳುನಾಡದ ಪೊಣ್ಣಾಲು ಸ್ಪೆಷಲಿ ಬೊಕ ಪೂರ ಅಲ್ಪ ಇತ್ತಿನಕ್ಲು ಪೂರ ಕನ್ನಡದ ಕುಲಿಯಲ್ಲಿರು ಅಲ್ಪ ಆ ಒರ್ತಿ ಆ ಒಂಜಿ ಪೊಣ್ಣಗ ಮೂಲು ವೈರಲ್ ಆದ ಬೈದಿನ ಅಂಚೆ ಅಂದು ಪೂರ ಪಂತಲು ಪ್ರತಿವರೆಲ್ಲ ವೈರಲ್ ಆದಿ ಬರ್ಪಿನಿ ಬಕ್ಕ ರಡ್ಡನ್ ಆಲ್ ಏತು ಕಷ್ಟ ಬರ್ತದೆ ಸ್ಟ್ರಗಲ್ ಬರ್ತದೆ ಮಿತ್ತು ಬೈದಲ್ ಪಣ್ಣದ ಅವು ಎಂಕುಲು ತೂತ ಮೊಕ್ಕಲು ಪೂರ ತೂದುಪ್ಪೇರ ಅಲ್ಲ ಸ್ಟ್ರಗಲ್ ಒಂಜಿ ನರಮನಿ ಒಂಜಿ ಸ್ಟೇಜಿಗೆ ಪೋಡಾಂಡಲ ಎಂಚಿನಾಡಲ ಒಂಜಿ ವೇದಿಕೆಗೆ ಪೋಡಾಂಡಲ ಅಕ್ಲೇನು ಪೊಕ್ಕಡಲೇ ಪೂಜೆರತ ಅಕ್ಲ ಪಿರೌಡ ಅಕ್ಲ ಪ್ರೊಫೈಲ್ ಇಲ್ಲ ಅಲ್ಲಿಗೆ ಈತೊಂಜಿ ಸಬ್ಸ್ಕ್ರೈಬರ್ ಬರೋಡಾಂಡಲ ಅಲ್ಲ ಒಂಜಿ ಆ ಒಂಜಿ ಮಾತ ಜನಕ್ಕೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಮನ್ಪುನ ಆ ಮಾತೆರೆಗ್ಲ ಕಲೆ ಬರ್ಪೂಜಿ ಅಂಚಿನವ್ಲು ಮಾತೆರೆಗ್ಲ ತೆಲಿಪ ಒಂದು ಪತ್ತೊಂದು ಪೂರ ಇತ್ತಿನ ಅಲ್ಲಿಗೆ ಐದಕ ರಡನೆ ಪಂಡ ಅಲ್ಲ ಒವೇ ಒಂಜಿ ಬ್ಲಾಗ್ ದೂಪುನ ಏರೆಗ್ಲ ಬೋರ್ ಆಪುಜಿ ಅಂಚೆ ಮಾತೆರೆಗ್ಲ ತೆಲಿಪ ಒಂದು ಪಲ್ಲು ರಡ್ಡನೆ ಪಂಡ ಅಲ್ಲು ಎಡ್ಡೆ ಹಾರ್ಡ್ ವರ್ಕರ್ ಇಲ್ಲದ ಪೇರೆಂಟ್ಸ್ ನಕ್ಲೇನು ಪೂರ ಎಡ್ಡೆ ತೂಪುನಲ್ಲು ಮೆಗ್ದಿನ ಪೂರ ನನ್ನ ಜವಾಬ್ದಾರಿ ದೇತೊಂದಲ್ಲು ಸೊ ಐಕೋಸ್ಕರ ಎಂಕಲ ಅಲ್ಲು ಎನ್ನಲ್ಲ ಒಂಜಿ ಫೇವ್ರೇಟ್ ಯೂಟ್ಯೂಬರ್ ಅಲ್ಲು ಸೊ ಮಾತೆರೆಗ್ಲ ಇಷ್ಟ ಆತಂಡು ಒಂಜಿ 80% ಜನಕುಲು ಒಂಜಿ ಎಡ್ಡೆ ರೀತಿ ಒಂಜಿ ಕಮೆಂಟ್ಸ್ ಬೈದಿನ ಬೊಕ ರಡ್ಡು ಒಂಜಿ ಕಮೆಂಟ್ಸ್ ಇತ್ತನು ನೆಗೆಟಿವ್ ಕಮೆಂಟ್ಸ್ ಅವೇ ನಾನು ಆನ್ ದ ಸ್ಪಾಟ್ ಆಗ್ಲಿ ರಿಪ್ಲೈ ಮಂತದೇನು ಅಲ್ಪ ಡಿಲೀಟ್ ಮಾಡ್ದೆ ಓಕೆ ಸೊ ನಮ್ಮ ಮಾತೆಲ್ಲ ಆ ಒಂಜಿ ಪೊಣ್ಣಗ ಬ್ಲೆಸ್ಸಿಂಗ್ ಮನ್ಪುಗ ಅಂಚೆನೆ ವಿನ್ ಆದ ಬರಡ್ ಪಣ್ಣದು ನಮ್ಮ ಒಂಜಿ ಹಾರೈಸಿಗ ಆ ಪೊಣ್ಣಗ ಆಲ್ ದ ಬೆಸ್ಟ್ ರಕ್ಷಿತಾ ಓಕೆ ವಿನ್ ಆದ ಬಲ್ಲ ಅಂಚೆನೆ ಇನಿ ಒಂಜಿ ಎಂಕುಲು ಈ ಕುದ್ರೋಳಿದ ದಸರಾ ಇನಿ ಒಂಜಿ ಶಾರದೆ ಲಕ್ಕುನಂಚಿನ ಸೊ ಎಂಕುಲು ಮಾತಿಲ್ಲ ಫ್ಯಾಮಿಲಿ ಸಮೇತ ಎಂಕುಲು ಪೋದುಲ್ಲ ಮಸ್ತ್ ಖುಷಿ ಆಪುಂಡು ವರ್ಷಲ್ ಎಂಕುಲು ಒಂಜಿ ಲಾಲ್ಬಾಗದಲ್ಲಿ ಒಂಜಿ ಪೋದು ಪ್ರೊಸೆಷನ್ ತೂಪ ಲಾಸ್ಟ್ ಟೈಮ್ ಒಂಜಿ 11 ಗಂಟೆ ಆದುಪ್ಪ ಎಂಕುಲು ಇಲ್ಲ ಬನ್ನಾಗ ಬಕ್ಕಲ ಬರೊಂದೇ ಇತ್ತನು ಟ್ಯಾಬ್ಲು ಪೂರ ಬರೊಂದು ಇತ್ತನು ಸೊ ಯಾನೊಂಜಿ ಇನಿ ಒಂಜಿ ಸಿಂಪಲ್ ಡ್ರೆಸ್ ಪಾಡ್ದು ಉಂತದೇನು ಅಂಚೆ ಎನ್ನ ಎದುರುಡು ಎನ್ನ ಯಜಮಾನ್ರೆಲ್ಲ ಪಿದಾರ್ದು ಕುಲ್ದೇರು ನನ್ನ ಒಂಜಿ ರಡ್ಡು ಜೋಕುಲು ಸೋನುನ ಪಿದಾರ್ದು ಆತನು ಏಪಲ ಆ್ಯಸ್ ಯೂಶ್ವಲ್ ಎನ್ನ ಮಲ್ಲ ಮಗನ ಲೇಟೇ ಆಪುಂಡು ಅಂಚೆ ಇಂಕಲ್ ಮಾತೆಲ್ಲ ಇತ್ತಂಜಿ ಪಿದಾರ್ದು ಪೋದುಲ್ಲ ಈತ ಗಂಟೆ ಕರೆಕ್ಟ್ ಆದ 6 ಗಂಟೆ ಆತನು ಮುಲ್ಪ ನೇರ ಪ್ರಸಾರ ಎಲ್ಲ ಇಂಕಲ್ ತೂಂದಿತ್ತ ಕುದ್ರೋಳಿದ ಅಲ್ಪ ಒಂಜಿ ಕುದ್ರೋಳಿದ ಅಲ್ಪನಿ ಪ್ರೊಸೆಷನ್ ಬರೋದು ಮಾತ್ರ ಸೊ ಎಂಕಲ್ ಇನ್ನಿ 2 ವೀಲರ್ ಅದ ಪೋಪಿನಿ ಅಂಚ ರಪಕ್ಕ ಅಂದು ಪೋದು ರೀಚ್ ಆಪ ಲಾಲ್ಬಾಗದಲ್ಪ ಅಂಚ ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ಒಂದು ದಸರಾದ ಟ್ಯಾಬ್ಲು ಅವು ಒಂದು ಪುರ ತೂಯೇರಿ ದಾದ ಊರುಡ್ದು ಪಿದಾರ್ದು ಊಲ್ದಾರ ಇರ್ನ ಬಿಜ್ಜು ನಾನೆಲ್ಲ ರೆಡಿ ಆತಿ ಜತ ದಾದ ಬನ್ಪ ಬಲ್ಲ ಸೋನು ರೆಡಿ ಆಗಿ ಬಲ್ಲ ಸೋನು ರೆಡಿ ಆದ ಮದ್ಮೆ ಕುಲ್ದಿ
ಆಯ್ ಏಪಲ ಬೇಗ ಬಲ್ಮೆ ಎನ್ನ ಮಲ್ಲಮಗೆ ಟೀ ಶರ್ಟ್ ಮಾಡಿದೆ ವೈರಸ್ ಹಂಚಿಡ್ದು ಇಂಚಿ ಬರೋಣ ಅಂದು ತಗೊಂದಿರ್ಲಿ ಎನ್ನ ಸೋನನ ರೆಡಿ ಅದಾಂಡು ಸೋನು ಇಮ್ಮೆ ಫಸ್ಟೇ ಬರೋದಿಲ್ಲ ಇನ್ನು ಲೇಟಾಣ ಎಲ್ಲ ಕಾಲೇಜಿಗೆ ಪೋಪುಜೆ ಕಾಲೇಜಿಗೆ ಚಕ್ಕರ ನಂದಮೆ ಅಂದು ಬೇಗ ಬನ್ನಿ ಬತ್ತ ನಾನು ಕಾಲೇಜಿಗೆ ಪೇಜಿ ನಾನು ಸಾಕಾಪಡದು ಉಂತುಂದದ್ದು ಪೋಯಿನ ಸಲ ಎಂಕುಲು ಪೋನಾಗ ಬರ್ಸ ಇತ್ತನು ಎಂಕುಲು ಅಂಚ ರೈನ್ ಕೋಟ್ ಪಾಡ್ದು ಕೊಲ್ದು ಇತ್ತ ಅಂದು ಫುಲ್ ಬರ್ಸ ಇತ್ತು ಅಂದು ಎಂಗಲ ದಿಬ್ಬಲ ಪಿದಾಡ್ದು ಏಪಲ ಮೀರಿಗೆ ಮಕ್ಕಳಂತ ಇಲ್ಲಾರ್ದು ಹೆಲ್ಮೆಟ್ ಬಂದು ಬರ್ಪಿನಿದ್ದು ಇದು ಯಾರೇ ಮಾಡಂದ ಅಂಚ ಬರ್ಸ ಬತ್ತಿಜಿರಿ ಮಾರೆ ಬರ್ಸ ಬತ್ತು ನನ್ನ ಪೂರ ಫ್ಲಾಪ್ ಆಗ್ತೀನಿ ಕೊಡೆ ಬತ್ತೊಂದು ನಾನು ಪೋಯಿನ ಸಲ ರೈನ್ ಕೋಟ್ ಇತ್ತುಂಡು ರೈನ್ ಕೋಟ್ ಬತ್ತೊಂದು ಈ ಸಲ ರೈನ್ ಕೋಟ್ ಬತ್ತೊಂದು ಕೊಡೆ ಬತ್ತೊಂದು ನನ್ನ ಗಟ್ಟು ದೇವರೇ ಬರ್ಸ ಬತ್ತಿಜಿರಿ ಹೆಂಗೆ ನಾ ಬಿಟ್ಟೆ ಅಲ್ಲ ಯಜಮಾನ್ರಿ ನೀನು ಇಲ್ಲ ರೀ ದಿಚ್ಚು ಬಲ್ಲ ಇಲ್ಲ ಇವೇನೆ ಪೂರ ಇಲ್ಲ ಲೇಟ್ ಹಾಂ ಬಲ್ಲ ನಾನು ಮನೆ ಪೂಜಾರು ಪಾಡಂಜಿ ಪೊರ್ಲುಡಂಜಿ ಆಯ್ದ ಪೂಜಾಂಡು ಒಂದು ಏಪಲ ಪನೊಂದಿತ್ತು ಅಂದೆ ಮುಂದೇನ ಸುರೂತ ಗಾಡಿ ಬೇಗೋ ಮುಂದೆಲ್ಲ ಕಡೆ ಪೂಜೆ ಅಂತ ಕುಲ್ಲಿನಿ ಬಕ್ಕ ಸೋನನ ಕಾಲಿ ಕಂತೀತಿನ ಮಾತ್ರ ಸೋನು ಯೂಸ್ ಮಾಡ್ಕು ಮೇಜಿ ಸೈಕಲ್ನ ಅಂಚ ಕಾಸು ವೇಸ್ಟ್ ಮಾಡ್ಕೊಂಡ್ಬಿಟ್ಟು ಸೋನು ಒಂಜ ನಂಬರು ಕಂತು ದೀತೀನಿ ನಮ್ಮ ಸೈಕಲ್ ಬಿಡ್ತಿದ್ದಾನೆ ನೀವು ಬಕಂಜಿ ಮಾನಿಟರ್ ಕೊಡ್ತದೆ ನಮ್ದು ಅವೇನು ಪಕ್ಕಡೆ ಒಂದು ಲಂಚನೆ ಈ ಗಾಡಿನಿ ಎನ್ನ ಸುರುತ ಗಾಡಿ ಆಯ್ತ ಈಕೆ ಅನ್ನ ಸೇಲ್ಲ ಮನ್ಪುಜಿ ಇಂಚೆನೆ ದೀತೇನೆ ಇಪ್ಪೈ ಚಲೋ ದಾದ ಅವಸ್ಥೆ ಮಾರೆ ಎಂಗುಲು ನೆಟ್ಟೆನೆ ಉಲ್ಲ ನೆಟ್ಟೆ ಪೋನಾಗನೆ ಬಡ್ಸ ಯಾ ನಿತ್ಯ ನಾಟೊಂದು ಬರ್ತೀನಿ ಬಡ್ಸ ಬತ್ತಿಜಿರಿ ಒಂದು ಪನಿ ಬನ್ನ ಈ ಕೊಡ್ತೊಂದು ಈ ಕೊಡೆನ್ನ ಪತ್ತೊನ್ನ ಅಲ್ಪ ಕೊಡೆ ಪತ್ತೊಂದು ನಾನು ರೈನ್ ಕೋಟ್ ನೆಟ್ಟು ದೀಪಿನತ ಅಂಚ ಪೋನಾಗ ಗಾಡಿ ಹಿಡ್ಪೋನಾಗ ಒಂದು ಕುಲೆ ಪನಿ ಕೊಡ್ತೊಂದು ಮಾರೆ ಕರ್ಮ ಇಡೀ ಮುಟ್ಟ ಬತ್ತದ ಹತ್ತನ ಮಾರೆ ಸ್ಟೈಲ್ಡು ಹಾಗೆ ಗೊತ್ತಿಲ್ಲ ಬಡ್ಸಾರ ಒಂದು ಅಂಚ ಸೋನು ಮಿತ್ತು ಪೋಯೆ ಇತ್ತೆ ರೈನ್ ಕೋಟ್ ಪತ್ತೊಂದು ಬರ್ರೆ ಪಂಡದು ಎಂಕುಲ್ ನೆಟ್ಟೆ ಉಂಟದ ಪುಣ್ಯಕ್ಕೆ ನೆಟ್ಟೇನೆ ಗೊತ್ತಾಯಿ ನೆಟ್ಟ ಅನ್ನದ ಈಗಿನ ಫುಲ್ಲು ಚಂಡಿ ಹಣ್ಣುತ್ತೆ ಇಡೀ ಅತ್ತ ಆಣಲ್ಲ ಪನಿ ಕುಡ್ಕುನತಿ ಅಂದ ಆಣಲ್ಲ ಪನಿ ಕುಡ್ಕುನತ್ತ ಚಂಡಿ ಅವನ್ನೇ ಪೋಡತ್ತ ಅಂತ ಕೊಡೆಲ್ಲ ಉಂಡು ಡಿಕ್ಕಿಡ್ದೀತ ಕೊಡೆ ಅವು ಒಂದು ಗಾಡಿ ಕೊನೋನಲ್ಲ ಉಣ್ಣತ್ತ ಅಲ್ಪಲ ದೂರಡು ಉಂತದ್ದು ಪಾರ್ಕ್ ಮಂತದ್ದು ಪೋಡು ದೇಪಣ್ಣ ಅಡೇ ಮುಟ್ಟ ಒಂದು ಪಣ್ಣ ಹತ್ತು ಕ್ರೌಡ್ ಉಂಡಿರ ರಶ್ ಉಂಡು ಇನಿ ರಾಧಮೆ ಬಿಜ್ಜು ಅವಸ್ಥೆ ಬರ್ಸತ್ತ ನೆಟ್ಟಿನ ಗೊತ್ತಾಯಿ ನಿಟ್ಟ ಅನ್ನದ ಈ ಜನ ಫುಲ್ಲು ಚಂಡಿ ಒಂದು ಪೋಡು ಐಕದಕ್ಕೆ ಇಂಬೆಲ್ಲ ಆಯ್ಲತ್ತ ಸೋನಲ್ಲ ಬುಲ್ದತ್ತ ಪ್ಯಾಂಟ್ ಬರ್ದೀನಿ ಫುಲ್ಲು ಕೂರ ರೈನ್ ಕೋಟ್ ಅಂದು ರೈನ್ ಕೋಟ್ ಪಾಡ್ದು ಫುಲ್ಲು ಅಲ್ಲಿ ಈತೆ ಎನ್ನ ರೈನ್ ಕೋಟ್ ಕನಾರೆ ಮಿತ್ತು ಮುಟ್ಟ ಪೋಯಿನ ಕಾಲಿ ಹೊರಟಿನ ನಿನ್ನಲ್ಲುಂಡ ನಿಕ್ಕು ಪ್ಯಾಂಟ್ ಜೊತೆ ಮೇಕ್ ಪೂ ಐಕದಕ್ಕ ವೈಟ್ಲ ಪ್ಯಾಂಟ್ ಪಾಡ್ದಿ ಮಾರ ಇಂಬೆ ಮುದಿ ಎನ್ನ ರೈನ್ ಕೋಟ್ಗೆ ಕಮ್ಮಿ ಇಡ್ಲ ಒಂದು 7 ವರ್ಷ ಅಂಡಿ ಒಂದು ಆಜಿ 7 ವರ್ಷ ಅಣ್ಣ ಅಂದು ಈ ರೆಡ್ ಕಲರ್ದ ರೈನ್ ಕೋಟ್ಗೆ ಎಂಕುಲ ನೆಟ್ಟೆ ಗಾಡಿ ಪಾರ್ಕಿಂಗ್ ಮಂತೊಂದುಲ್ಲ ಎನ್ನ ಆನೆ ಸಾರಿದಂಜಿ ಪ್ರಮೋಷನ್ ಇತ್ತಿನದ ಅಂದೆ ಅಲ್ಪ ಬಿರುವೇರು ಕುಟ್ಲ ಅಲ್ಪ ಉಂಡು ಅಂಚ ನೆಟ್ಟಿರ್ಲಿಯ ಗಾಡಿ ನನ್ನ ಅಲ್ಪ ಪೂರ ಫುಲ್ಲು ಕ್ರೌಡ್ ಉಂಡು ಅಲ್ಪ ಗಾಡಿದ ಏನು ಜಾಜಿದ್ದ ಮೇಲೆ ಅವ್ರು ಹತ್ಕುನಿ ಹಿಂದಿ ಕ್ಲಾಸ್ ಇತ್ತೀನಿ ಹಿಂದಿ ಕ್ಲಾಸ್ ಅಲ್ಪ ಇತ್ತೀನಿ ಅಲ್ಲೇ ಅಲ್ಪ ಒಂಜಿ ತೂಪ ಆಯ್ತಾ ಯಾನ್ ಕೆನರಾ ಸ್ಕೂಲ್ ಮಣ್ಣಗುಡ್ಡೆಗೆ ಆತ ಪೋ ಒಂದಿತ್ತೀನಿ ಹೈಸ್ಕೂಲ್ಡು ಅಪ್ಪಗ ಹಿಂದಿ ಕ್ಲಾಸ್ ಅಲ್ಪ ಇತ್ತೀನಿ ಅಲ್ಲ ಪಿರಾವಡು ತೂಪ ಆಯ್ತಾ ಅಲ್ಪ ಹಿಂದಿ ಕ್ಲಾಸ್ ಪೋ ಒಂದಿತ್ತೆ ಅಂಚೆನ ಹಿಂದಿ ಫ್ಲೂಯೆಂಟ್ ಉಂಡು ಅಂದರೆ ಎಂಕುಲಿತ್ತೆ ಪಪ್ಪಾಸ್ ದಂಚಿ ಬರೋದಿಲ್ಲ ಹಾಂ ಅಲ್ಲ ಒಂದು ಪಪ್ಪಾಸ್ ಇತ್ತೆಲ್ಲ ಐಸ್ ಕ್ರೀಮ್ ಜನ ತುಲಗೆ ಉಂಟು ಪಪ್ಪಾಸ್ದ ಕೈತಲ್ ಬರ್ತದೆ ಪಪ್ಪಾಸ್ ಸ್ಟ್ರೈಟ್ ಇಲ್ಲ ತೆಕ್ಕೊಳ್ಳಿ ನೀವು ಸ್ಟ್ರೈಟ್ ಇಲ್ಲ
ನಾನು ಒಂದು ಮಂದೇ ಬರ್ದು ಇದು ಬೇಡ ಸೋಲಗು ಬೇಡ ಬಿಜಿ ಬೇಡ ಒಂಜಿ ಕುಕ್ಕು ಪರ್ ಒಂಜಿ ಕುಕ್ಕು ಪರ್ ಕ್ಯಾರೆಟ್ ಪೂರೆ ಉಂಟು ಚಾರ್ಮುರಿ ಎಂಗುಲೊಂಜಿ ಕಿರವಡು ಮಿಲಿಟರಿದ ಉಂಡು ವ್ಯಾನ್ ಉಂಡು ಈತ ಕೈ ತಲ್ಗುಂಡ ಪಯಣ ಸಾಧಿಸಿದು ದೃಢ ಸಾಧಿಸಬೇಕಾಗಿರುವುದು ಬಹಳ ನಾನೊಂದು ನಿಮಿತ್ತ ಗೆಲುವ ಪಯಣದಲ್ಲಿ ಎನ್ನುತ್ತಲೇ ಸಾಗುತ್ತಿದ್ದೀರಿ ಹಲವು ಸಂವತ್ಸರದ ಸಾಧನೆಯಲ್ಲಿ ಮುದುಡಿ ಮಲಗಿರುವವರ ಅಹಂಕಾರದಿ ಬೀಗುವವರ ಹಂಗಿಸಿ ನಗುವವರ ಆಗದು ಎಂದು ಹಲುಬುವವರ ಬಡಿದೆಬ್ಬಿಸಿ ನಡೆದಿರಿ ಸೋಜಿಗವ ಸೃಷ್ಟಿಸಿ ನಿಮಗಿದು ವಿಶ್ವ ದಾಖಲೆಯ ಗರಿ ನಿಲ್ಲದಿರಲಿ ನಿಮ್ಮ ಪಯಣ ಮತ್ತಷ್ಟು ಸಾಧನೆಯ ಗುರಿ ಮುಟ್ಟಲಿ ಶುಭ ಹಾರೈಸುತ್ತಾ ನಿಮಗಿದು ಸಲ್ಲಿಸುತ್ತೇವೆ ಈ ಸನ್ಮಾನ ಪತ್ರ. ಧನ್ಯವಾದಗಳು. ಇನ್ನು ಮುಂದಕ್ಕೆ ಸನ್ಮಾನವನ್ನ ಈ ನೆಲೆಯಲ್ಲಿ ಈ ಸುಸಮಯದಿ ನಿಮ್ಮನ್ನು ಗೌರವಿಸಿ ಅಭಿನಂದಿಸಲು ಹರ್ಷ ಪಡುತ್ತೇವೆ ನಿಲ್ಲದೆ ಸಾಗಲಿ ನಿಮ್ಮ ಸೇವೆ ಅನನ್ಯದೆಡೆಗೆ ಎಂದು ಆಶಿಸಿ ಅರ್ಪಿಸುತ್ತೇವೆ. ಇನ್ನು ಧನ್ಯವಾದಗಳು. ಎಲ್ಲ ಸನ್ಮಾನವನ್ನ ಸ್ವೀಕರಿಸುತ್ತಾ ಸಾಧಕರಿಗೆ ತಮ್ಮ ತಮ್ಮ ಕ್ಷೇತ್ರಗಳಲ್ಲಿ ವಾಪಸ್ ಬೈದ ಮುಂಚೆ ಅವಸ್ಥೆ ಇಲ್ಲ ಕ್ಯೂಗೆ ಪುರಾಣ ಡೈರೆಕ್ಟ್ ಉಲ್ಲಾಯಿಗೆ ಕುಗ್ಗುದು ಮತ್ತೆ ಕತ್ತಲೆಗೆ ಪುರಾಣ ಇಂಚ ಕ್ಯೂ ಪಬ್ಬಸ್ಗೆ ಕ್ಯೂ ತುಲಿ ಐಸ್ ಕ್ರೀಮ್ ತಿಂದ್ರೆ ಅದಮೆ ಪಬ್ಬಸ್ಗೆ ಕ್ಯೂ ದಾದಮೆ ಇಂಚಲ ಫೈನಲಿ ಉಲಾಯಿಗೆ ಇಂಚಲ ಪುಗ್ಗಿಯ ಒಂಜಿ ಮಲ್ಲೊಂಜಿ ಸಾಧನೆ ಮಂತಿಲ್ಲ ಅದು ಕ್ಯೂ ಉಂಟುದು ಆರ್ಡರ್ ಅಂತ ನಾನು ಒಂಜಿ ಹೊಸತ್ತು ಟ್ರೈ ಮಂತೊಂದುಂಡೆ ಎನ್ನ ಡ್ರೈ ಫ್ರೂಟ್ ಕಾಕ್ಟೇಲ್ ಇಮೇಂಜಿ ಗೋಲ್ಡನ್ 50 ಪಂಡದು ಎನ್ನ ಕಣ್ಣನಿಗೆ ಆ್ಯಸ್ ಯೂಶುವಲ್ ಗಡ್ಬಡ್ ಹಾಗೆ ಕೇಕ್ ಸ್ಯಾಂಡ್ವಿಚ್ ತೂಕ ಮೂಲು ದಯ ಗೊತ್ತಿನಿ ನಾನು ಬಕ್ಕಲ ಬಲ್ತೊಂದು ಬರ್ತೀನಿ ಅಲ್ಪ ಸೆಕೆಂಡ್ ಒಂಥರ ಒಂದಿಜ್ಜ ಮೂಲಣ್ಣ ಒಂದು ಟೇಸ್ಟ್ ಉಂಟದ ನಾನು ಬರ್ಗರ್ ದೇತು ನನಗೆ ಐಸ್ ಕ್ರೀಮ್ ಕಿಂಪಿನ ಕ್ಯಾನ್ಸಲ್ ಅಂತೆ ಬರ್ಗರ್ ಬರ್ಗರ್ ಎಂಟು ಐಸ್ ಕ್ರೀಮ್ ಎಂಕ ಐಸ್ ಕ್ರೀಮ್ ಬರ್ಗರ್ ಇನ್ನೊಂದು ಬರ್ಗರ್ ಅವ ಎಂಕ ಬರ್ಗರ್ ಅಂದ್ ಬೈದೆ ಎನ್ನ ಬರ್ಗರ್ ಬರ್ತಲು ಈತ ಮಲ್ಲ ಬಾಯಂಗ ಅದು ತಿನ್ನು ಐಕಲ್ ಕಟ್ ಮಂತದ ಕನ್ನಡಕ್ಕೆ ಏನು ಹಾಕೊಂಡು ಪಾಪ ಈತ ಮಲ್ಲ ಬಾಯಂಗ ಅದು ತಿನ್ನು നല്ല സ്റ്റൈലിൽ തെത്തുന്ന പൂര എന്നെ ബാടി പൂര ಎನ್ನ ಬರ್ಗರ್ದ ಸೀನ್ ತುಲೆಗೆ ಸಭೆ ಸಭೆ ತುಲಿ ಸಭೆ ವಾ ನಮ್ನೆ ಮಾಡಿ ನಮ್ಮೆ ಪಿರೋಡು ಡಸ್ಟ್ ನಾನು ಮೈಂದು
ಶಾರದೆ ಬರ್ತದೆ, ಶಾರದೆ ಎಲ್ಲ ಅಲ್ಲಪ್ಪ ಅಲ್ಲಮ್ಮ ಶಾರದೆ. ಮಗೆಲ್ಲ ಎಂಕುಲೊಂದು ವಿಡಿಯೋ ರೆಕಾರ್ಡ್ ಒಂದು ಎದುರು ಬರ್ತೀನಿ ಎನ್ನ ಕಣ್ಣಂಗೆಲ್ಲ ಎಲ್ಲಿ ಮಗೆಲ್ಲ ಮಿಸ್ಸಿಂಗ್ ನಮ್ಮ ಮೂಲೂರ್ಲೇರು ಬರೋದಲ್ಲ ಓಡಿ ಗೊತ್ತಿಲ್ಲ ಓಡಿ ಗೊತ್ತಿಲ್ಲ ಎಂಕುಲ ಮಿಸ್ಸಿಂಗ್ ಮಾರ್ರೆ ಓಡಿ ಎಂಕುಲೆ ರೆಕಾರ್ಡ್ ಮನ್ಪೇರ್ಲತ್ತು ಮೊಗ್ಲೆ ನಾಡೋದು ಮುಂಡೆರ್ಲತ್ತು 2 ಜನ ಸಬ್ಸ್ಕ್ರೈಬರ್ ತಿಕ್ಕೇರು 2 ಜನ ಸಬ್ಸ್ಕ್ರೈಬರ್ ಕಾಲ್ ತಿಕ್ಕುಜಿ ಮೊಗ್ಲೆ ನಾಡೋದು ಬೋದು ಮಾರ ಅಲ್ಪ ರೆಕಾರ್ಡ್ ಕೊಯ್ಯಿ ಅಂಜಿ ಬೈ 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 ಬಲೆ ಬಲೆ. ಪಂಚ ಪರಿವರ್ತನೆ. ಈ ಪಂಚ ಪರಿವರ್ತನೆ ನಮ್ಮ ದಿನಚರಿಯಾಗಲಿ. ಪ್ರತಿ
ಪೂಜೆಗೂ ದಿಕ್ಕಿ ಅಲ್ಲಿ ಕ್ಲಾಸ್ಮೇಟ್ ನಿಮ್ಮ ಹತ್ರದಲ್ಲಿ ಇತ್ತಲ್ಲ ನೋಲೆ ಇದ್ರೆ ನೆರ್ಪುರ ಪೂರ ವಿಡಿಯೋ ಮಲ್ಲಿಗೆ ಕಡಪುರವರೆಗೆ ನನ್ನ ಫ್ರೆಂಡ್ ನೇರಂದಲ್ಲಿ
sampai. ಆಂಡ್ ಈಗ ನನ್ನ ಗಾಡಿ ಪಾರ್ಕಿಂಗ್ ಅಲ್ಪ ಬತ್ತ ದೇವರೇ ಇಂಚಿನ ಜನ ಹೋಯಿನ ಸಲ ಈ ಸಲ ಜಾಸ್ತಿ ಇತ್ತು ನಾನು ಜನ ಅದ ಬಿಜ್ಜು ಕಂಡಬಟ್ಟೆ ಜನ ಇತ್ತು ಅದು ಹೋಯಿನ ಸಲ ಜಾಸ್ತಿ ಇತ್ತು ಈ ಸಲ ಜನ ಅದು ಆಲೋಚಿಸಿ ವಯಸ್ಸತ್ತಿ ನಮಗೂ ನುಗ್ಗೆ ಒಂದು ನರಟು ಉಂಟೆ ಆಂಡ ನಮ್ಮ ಅಲ್ಪ ಈ ಸೈಡ್ ನಮ್ಮ ಕರೆಕ್ಟ್ ಒಂತೆ ಬೇಗ ಬರ್ತದೆ ಇತ್ತ ಈ ಸಲ ಒಂತೆ ಕರೆಕ್ಟ್ ದಿಕ್ಕದೀನಿ ಈ ಸಲ ಕೈತಲ್ಲ ಹಿಡ್ದು ದಿಕ್ಕದೀನಿ ಬಕ್ಕ ಪೋಯಿನ ಸಲ ಒಂತೆ ಬರ್ಸ್ ಎತ್ತೀನಿ ಅದನ್ನ ಪೋಯಿನ ಸಲ ಬರ್ಸ್ ಎತ್ತು ನಮ್ಮ ರೈನ್ ಕೋಟ್ ಪಾಡ್ತೀನಿ ಈ ಸಲ ಪುಣ್ಯ ದೇವನದ ಇಟ್ಟು ಬರ್ಸ್ ಇಜ್ಜಿ ಅಂಚದು ಪುರ್ಲು ತುಯ್ಯರ ತಿಕ್ಕೊಂಡು ಜನ ಕುಳಿತೇವೆ ಅಂದು ಈ ಸಲ ಬರ್ಸ ಇಜ್ಜಿ ಎಂಕುಲು ಬನ್ನಗೊಂಚೂರು ಬರ್ಸ ದೊರೀನಿ ಎಂಕುಲು ಲೈಕ್ ರೈನ್ ಕೋಟ್ಲ ಪತ್ತೊಂದು ಇದ್ದೀನಿ ಕೊಡೆಲ್ಲ ಪತ್ತೊಂದು ಇದ್ದೀನಿ ನಮ್ಮ ಗಾಡಿ ಉಂಡಿಗೆ ಅವನ ಇಲ್ಲ ತಿಕ್ಕಗ ಅಂದು ಕರೆಕ್ಟ್ ಅಪ್ಪ ಫೈನಲ್ ಇಲ್ಲಗ ರೀಚ್ ಆಯ ಎಂಕು ಇಲ್ಲಗ ರೀಚ್ ಅನ್ನಕ ನೆನಪಾಂಡು ಎನ್ನ ಮೀಶೋದ ಪ್ರಾಡಕ್ಟ್ ಬೈದು ಅಂಚಂಗೆ ಅಲ್ಪ ಒಂಜಿ ಕಲೆಕ್ಟ್ ಮನ್ಪೆರೆ ಹೋಗಿಲ್ಲ ಎನ್ನ ಮೀಶೋದ ಪ್ರಾಡಕ್ಟ್ ಬೈದು ಏಪ ಬೈದು ಮಾರೆ ಎಂಗೆ ನೆನಪು ಹೆಚ್ಚಿಮೆ ಇತ್ತೆ ಕೂಡ P1 ಹೋಗುದು ಸೆಕ್ಯೂರಿಟಿ ಗಾರ್ಡ್ ಕೈ ತಲುಪು ನಾವು ಸ್ವಲ್ಪ ದೇವ್ರೆ ಕರೆಕ್ಟ್ ಅದು 8 ಗಂಟೆ ಆಯ್ತು ಗೊತ್ತು ನಗುತ್ತೆ ಕತ್ತಲಗ 10 ಗಂಟೆ ಬಲೆ ಇದೆಲ್ಲ ಬರ್ಪಾರ B1 ಗೊತ್ತು B1 ಗೊತ್ತು ಮೇ ಅನ್ಕೊತ್ತು ಅಪ್ಪ ಸಾಕು ಸಾಕಾಗ್ತದೆ ಟಯರ್ಡ್ ಆಗ್ತದೆ ಬೈ ಮೇಡ ಕಣ್ಣು ಬರೋನುಂಡು ಅಪ್ಪ ದೇವರೇ ಅಣ್ಣ ಮಸ್ತ್ ಜನ ದಿಕ್ಕಿರು ಈತ ಇಲ್ಲ ಬೋದು ಪಂಪೇನು ದಾದಪುರ ಅಂದು ಯಾನ ರಪ್ಪನಿ ಡ್ರೆಸ್ ಕಲೆಕ್ಟ್ ಮನ್ಪೇನು ಸೆಕ್ಯೂರಿಟಿ ಗಾರ್ಡ್ ಕೊಡ್ತಿತ್ತು ಅಂದೆ ದೀಪ ಪ್ರಾಣಿ ಕಲೆಕ್ಷನ್ ನನ್ನ ಪ್ರಾಡಕ್ಟ್ ಕಲೆಕ್ಟ್ ಮನ್ಪೆ ಅವಳಿಂದ ನಾನು ತಿತ್ತಿರು ಸೆಕ್ಯೂರಿಟಿ ಗಾರ್ಡ್ ಕೊಡ್ತಿರ್ತೀರು ಅಂಚ ಉಂದೆತ್ತ ಯಾನು ನಿಕ್ಲಿಗೆ ರಿವ್ಯೂ ಎಲ್ಲ ಕೂಡ ನೀವು ವೀಡಿಯೋ ತುಪ್ಪವೆ ಓಕೆತಾ ಪರ್ಪಲ್ ಕಲರ್ ಬೈದೀನಿ ಎಸ್ ಸರಿ ಸ್ವಲ್ಪ ದೇವ್ರೆ ಬಲೆ ಜೋಕ್ಲೆ ಮೇಲ್ದದ ನಾಡೊಂದು ಫ್ರಿಜ್ ಇಡು ಅದೇ ದೇವರು ನಾ ಒಂದು ಸ್ಟ್ಯಾಂಡ್ ಕನ್ನ ಬಲ್ಲೆ ಸೋನು ಸ್ಟ್ಯಾಂಡ್ ಕನ್ನ ಬಾಬಾ ಒಂದು ದೆಪ್ಪಲೆ ಬೇರೆ ಎನ್ನ ಕಣ್ಣನಿ ಬತ್ತಿ ಬೇಟಿಗೆ ಅಬ್ಬೋ ಒಂದಿ ಉಪ್ಪು ದೇವರು ನೀವು ತಾತೆ ಇಂಚು ಪೆಚ್ಚು ಕಟ್ಟುನು ಒಂದು ಸ್ಟ್ಯಾಂಡ್ ಕನ್ನ ಬಲ್ಲೆ ಎಂಡ್ ಸ್ಕ್ರೀನ್ ಮನ್ಪುಗ ಅಂದ್ಬಿಟ್ಟು ಸ್ಟ್ಯಾಂಡ್ ಕನ್ನಮೆ ಪ್ಲೀಸ್ ನಮ್ಮೆ ವೇಟ್ ವೀಡಿಯೋ ದಾದ ಗೊತ್ತನ ಮಸ್ತ್ ಖುಷಿ ಆಡಿ ನೀ ಮಸ್ತ್ ಜನ ತಿಕ್ಕೇರು ಹಿಂಗೆ ತಿಳ್ಕೆ ಬರ್ಬಿಡು ನನ್ನ ಮಲ್ಲ ಇವನೊಂದು ಸೋನು ಅದನ್ನ ಬರಟ್ಟು ಸ್ಟಾರ್ಟಿಂಗ್ ಉಂಟು ಯಾರು ದಯಬಣ್ಣ ಕೂಡ ಮಸ್ತ್ ಬಾತಿರೋದು ಜೋಕ್ಲೆ ಪ್ರಾಕ್ಟೀಸ್ ಅಂತ ದಯಬಣ್ಣ ಕ್ಯಾಮರಾ ಬತ್ತಿ ಬಿಟ್ಟಿಗೆ ಮಸ್ತ್ ಬಾತಿರೋದು ಅಂಚ ಸೊ ಮಸ್ತ್ ಜನ ದಿಕ್ಕೇರು ಸ್ಪೆಷಲಿ ಒಂಜಿ ಕ್ಲಾಸ್ಮೇಟ್ ಅಲ್ಪ ಉಂತೊಂದಿತ್ತಲ್ಲ ಅಲ್ಲ ಮಗಲ್ನ ಪೂರ ಅಕ್ಕಲ್ನ ಒಂಜಿ ಟೀಮ್ದು ಒಂಜಿ ಡ್ಯಾನ್ಸ್ ಅವನಿತ್ತನು ಅಲ್ಲ ಮಗಲ್ಲ ಐಟ್ ಒಂಜಿ ಪಾರ್ಟಿಸಿಪೇಟ್ ಬಂದದಿತ್ತಲ್ಲ ಅಂಚ ಐದಕ್ಕ ಮೊಕ್ಕಲು ಪೂರ ಇಂಚ ಉಂತೊಂದಿತ್ತೀರಿ ಟೀಮ್ಡು ಆತನಿಗೆ ಯಾನ್ ಕೂಡ ಆತ ಒಬ್ಸರ್ವ್ ಬಂದು ಸೋನು ಬಂದೋದ್ಲೆ ಮಮ್ಮಿ ಇರ್ನ ಫ್ರೆಂಡ್ ತುಲೆ ಬಕ್ಕ ಹಾಲು ಎಂಡ ಬರ್ತದೆ ಪೂರ ಪಾತಿರಿಯಲ್ ಹಾಲು ಏಪ ಗೊತ್ತನ ಎನ್ನ ಒಂಜಿ ಕಸಿನ್ ಬ್ರದರ್ನ ಒಂಜಿ ಮ್ಯಾರೇಜ್ ಇತ್ತನ ತೈಟ್ ಒಂಜಿ ಅನ್ನ ಒಂಜಿ ಸ್ಕೈ ಬ್ಲೂ ಸಾರಿ ಪಾಡ್ನ ಒಂಜಿ ಬತ್ತದ ಸರಿ ಮನ್ಪಲ್ತಲ್ಲ ಅಪ್ಪಗ ಬತ್ತದಿತ್ತಲ್ಲ ಐದಕ್ಕೆ ನೀ ಒಂಜಿ ತಿಕ್ಕಿನಿ ಹಾಲು ಅಂಚ ಸೊ ಮಸ್ತ್ ಖುಷಿ ಆಂಡು
ಬೊಕ ಮಸ್ತ್ ಜನ ಲೆತ್ತದ ಫೋಟೋ ದೆತ್ತೊಂದು ಇತ್ತೀರು ಅಂಚೆನೆ ಲೆತ್ತದ ಪಾತೆರೊಂದು ಇತ್ತೀರು ಬೊಕ ಯಾನು ಶೂಟಿಂಗ್ ಮಂತ ಹೋದು ಯಾನು ಎನ್ನಾತಿಗೆ ಒಂಜಿ ಕ್ರೌಡ್ ಪೂರ ತುಪ್ಪೊಂದು ಬಂದಾಗ ಈರು ಯೂಟ್ಯೂಬರ್ ಅತ್ತೆ ಬಂದು ರೆಕಗ್ನೈಸ್ ಬಂದು ಪಾತೆರಿರು ಅವೊಂಜಿ ಮಸ್ತ್ ಖುಷಿ ಆಪುಂಡು ಎನ್ನ ಮಿತ್ ಮೋಕೆದಿದ್ದೊಂಜಿ ಲೆತ್ತದ ಪಾತೆರಿರು ಫೋನ್ ನಂಬರ್ ದೆತ್ತೊಂಡಿರು ಫೋಟೋ ದೆತ್ತಿರು ಸೆಲ್ಫಿ ದೆತ್ತಿರು ಪೂರ ಮಸ್ತ್ ಖುಷಿ ಈ ಸಲ ಅಂತೂ ಬಕಲತ್ ಸ್ಪೆಷಲ್ ಯಾದಿತ್ತು ದೇವಣ್ಣ ಈ ಸಲ ಬಕಲತ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಅದು ಬಕ ಸ್ಪೆಷಲಿ ಇನ್ಸ್ಟಾಗ್ರಾಮ್ ಎನ್ನ ವಾಲೆ ಪಾಟಾಕಿದ ವಿಡಿಯೋ ಫುಲ್ಲು ವೈರಲ್ ಅದು ಮಾತ್ರೆಗ್ಲ ಎನ್ನ ಪರಿಚಯ ಅಂಚ ಮಸ್ತ್ ಖುಷಿ ಅಂಡ್ ಅಂಚೆ ಬಲಮೆ ಬಿಜ್ಜು ವಿಡಿಯೋ ಆಯ ದೂರೋಡು ಕುಡಲ ಮೇರೆಗೆ ಉನ್ಮಾನ್ ಪಾತೆರಣ್ಣ ಅಂತ ಒಂದಿಲ್ಲ ಬಕ್ಕೊಂಜಿ ಇದಾದ ಗೊತ್ತನೆ ಎಂಕೊಂಜಿ ಬಕ್ಕ ನೆನಪಾಪುಜಿ ಇತ್ತೇನೆ ಪನ್ಪೆ ಒಂಜಿ ಪೊಂಜಿ ಮುರಣಿ ಬರ್ತದ ಈರು LIC ಇಂದ ಏತು ಸಲ ಪನ್ಪರೆಯಿಂದ ಪಂಡೇರು ಯಾನ್ ಐಕ್ ಪನ್ಪಿನಿ ಎನ್ನ ಪ್ರೊಫೆಷನ್ ಮಿತ್ ಎಂಗ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ಯಾಕಂದ್ರೆ ಪನಗೆ ಎನ್ನ ಪ್ರೊಫೆಷನ್ ಯಾನು ಬಾರಿ ಹೆಮ್ಮೆಡ್ ಪನ್ಪೆ ಯಾನ್ LIC ಏಜೆಂಟ್ ಅಂದು ಯಾನ್ ಆನಿದ ಮುರಣಿದ ವೀಡಿಯೋಡು ರಕ್ಷಿತನ ಒಂಜಿ ಅಪ್ರಿಷಿಯೇಟ್ ಮಂತದ ಅಲ್ಲಿಗೆ ಒಂಜಿ ಸಪೋರ್ಟ್ ಪನ್ಪುನ ವೀಡಿಯೋಡು ಸ್ಟಾರ್ಟಿಂಗ್ ಯಾನ್ LIC ಏಜೆಂಟ್ ಅಂತ ಅಂದು ಒಂಜಿ ಸಲ ಪನ್ತೀನಿ ಎನ್ನ ಪ್ರೊಫೆಷನ್ ಯಾನ್ ಪನ್ಪಿನಿ LIC ಪಣ್ಣದು ಏತ್ ಸಲ ಪನ್ಪಿನಿ ಆ ಪೊಂಜೋ ಪನೊಂದುಂಡು ಬಹುಶಃ ದಾದ ಗೊತ್ತುನ ಆ ಪೊಂಜೋಗ ಕಣ್ಣನಿಕಂತ ಪಾಡುಂಡು ಅಂಚೆ ಈ ಪೊಂಜು ಬೈಪದು ಬೋರಿದಲಕ ಮೇಯ್ಸ್ ಅನ್ಕೊಂದು ತೋಜೋಡು ಸೊ ಯಾನ್ ಆ ಪೊಂಜಿಗೆ ಆತಿ ಪನ್ಪಿನಿ ಈರು ಇರ್ನ ಇಲ್ಲದ ತೂಲೆ ಎನ್ನ ಟೆನ್ಷನ್ ನೀರಿಗೆ ಬಿಡ್ಸಿ ಯಾನ್ ಬೆಂತಿನ್ಪೆ ಆ ತೆಂಕ್ ಹೆಮ್ಮೆ ಉಂಡು ಓಕೆ ಎನ್ನ ಜೋಕ್ಲೇನು ಸಾಂಕು ಜೋಕ್ಲೆಗೆ ಎಜುಕೇಶನ್ ಕೊರ್ಪೆ ಯಾನ್ ಐಟೇ ಜೋಕ್ಲೇನು 14 ವರ್ಷದ ಸರ್ವಿಸ್ ಇತ್ತೆಗ್ಲ ಪನ್ಪೆ ಆಯ್ದಿನ ಕೆವಿ ಬಂದು ಮಂತದ ಎನ್ನ ವೀಡಿಯೋ ಏರ್ ಬರಚು ಓಕೆತಾ ಸೊ ಮಾತೆರಿಗ್ಲ ಹೊಸತ್ತು ಜನ ಸಬ್ಸ್ಕ್ರೈಬ್ ಮಾಡಿದಿರ ಎನ್ನ ವೀಡಿಯೋಗು ಸಾರಿ ಯೂಟ್ಯೂಬ್ಗೂ ಸೊ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲೊಂದು ಪನ್ಪೆ ವಿಡಿಯೋ ಎಡೆಗೆಣ್ ಮಂತಂದುಲೆ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬೈ ಟೇಕ್ ಕೇರ್ ಆಲ್ ಆಫ್ ಯು.